ಪೂರ ಅನುಲ ಲೈಫುಡು ಹೊರಾಂಡಲೊಂಜಿ ಪುಣ್ಯ ಎಂಟ್ರಿ ಕೊರ್ಪಲ್ಗೆ ಎನ್ನ ಲೈಫುಡ್ಲ ಕೊರ್ದಿತ್ತಲ್ ಓ ಸಾರಿ ಕೊರ್ದಿತ್ತೀರ್ ನಮ್ಮ ಲವ್ ಮನ್ಪುನ ಹಿಡ್ದು ನಮ್ಮನ್ ಲವ್ ಮನ್ಪುನ ಕೊಲ್ತಿಕ್ಕಂಡ ಲೈಫ್ ಮಸ್ತ್ ಹ್ಯಾಪಿ ಅದು ಪುಣ್ಣಂದು ಪನ್ಪೇರ್ ಅಂಡ ಯಾನೆ ಎನ್ನ ನೀರ್ ಲವ್ ಮಂತೊಂದುಲ್ಲೇರು ಯಾನ್ ಏರೇನು ಲವ್ ಮಂತೊಂದುಲೆ ಪನ್ಪಿನ ವಿಷಯ ಕನ್ಫ್ಯೂಸ್ಡ್ ಆದಿಲ್ಲ ಇತ್ತೆ ಒಂಜಿ ಮಾತ್ರ ಸತ್ಯ ಅದು ಗೊತ್ತುಂಡೆ ಐ ಆಮ್ ಇನ್ ಲವ್